ಕಾರ್ಮಿಕರನ್ನು ಸಾಗಾಟ ಮಲ್ತೊಂದಿತ್ತಿನ ಶ್ರಮಿಕ್ ಎಕ್ಸ್‌ಪ್ರೆಸ್ ರೈಲ್ ಕುಡ್ಲ ಪಡಿಲ್ ಕೈತಳ್ಳು ಹಳಿ ತತ್ತಿನ ಘಟನೆ ಅಂಗಾರ ಪುಲ್ಯ ಕಾಂಡೆ 2 ಗಂಟೆ ದಾತು ಪೊರ್ತುಗು ನಡೆತದಂಡು. जाने मरते जाने लग गया बच्चे बच्चे ಇಲ್ಲ ಅದರಲ್ಲಿ ಪ್ಯಾಸೆಂಜರ್ ಇಲ್ಲ, ಖಾಲಿ ಇದು ಮಾತ್ರ ತೆಗೆದಿದ್ದಾರೆ, ಇಂಜಿನ್ ಮಾತ್ರ ಇದೆ, ಪ್ಯಾಸೆಂಜರ್ ಎಲ್ಲ ತೆಗೆದಿದ್ದಾರೆ ಅಂತ. ಹೋಗಿ ಅಂತ ಇಲ್ವಾ? ವಿಡಿಯೋ ಹಾಕ್ತಾ ಇದ್ದೇನೆ ಈಗ, ಕಾರ್ಯಾಚರಣೆ ಆಗ್ತಾ ಉಂಟು ಎಷ್ಟು ಅಂತದ್ದು. ಕೇರಳದ ತ್ರಿಶೂರುರ್ದು ಪಿದಡ್ನ ರೈಲು ಜೈಪುರಗು ಪೋಂದಿತ್ತಡು. ಸೋಮವಾರ ತಡರಾತ್ರೆ ಅಂಗಾರೆ ಪುಲ್ಯ ಕಾಂಡೆ 2 ಗಂಟೆದ ಪೊರ್ತೊಡು ಪಡಿಲ್ ಕೈತಳ್ಡು ರೈಲು ಪಟ್ಟೆ ತತ್ತದು ಉಂತುದುಂಡು.
ರಾತ್ರಿ 4 ಗಂಟೆ ದಾತ ಪೂರ್ತುಗು ಬದಲಿ ಇಂಜಿನ್ ವ್ಯವಸ್ಥೆ ಮಲ್ತಿ ಬೊಕ್ಕ ರೈಲು ಪೆರಪಪ್ಪಿದಂಡು. ರೈಲು ಹಳಿ ತತ್ತದು ಉಂತಿನಿರ್ ದಾತ್ರ ಮಲ್ಲ ಅವಗಡ ಆಪ್ನವ್ ತತ್ತದಂಡು. ಪಡಿಲಲ್ಲಿ